ಕೃಷ್ಣ ಮಾತೆಗ್ಲ ನಮ್ಮ ಇತ್ತೆ ಎಂಗೇಜ್ಮೆಂಟಿಗೆ ಪಿದಾಡೊಂದುಲೆ ನಾಂಡಿ ನನ್ನ ಕುಜಲ್ ಕಟ್ಟಿರ ಮಾತ್ರ ಎಪ್ಪುನು ಮೂಲು ಒಂಜಿ ಭೂತ ಬರ್ಪು ನಮ್ಮ ಎಂಗೇಜ್ಮೆಂಟಿಗೆ ಓ ಪಂಡ ಭೂತಾನ ಒಂದು ಪಾಂಡ ಭೂತಾನೆ ಕ್ರೀಮ್ ಪೂಜೆ ಒಂದು ಲೈಕ್ ಭೂತ ಅನ್ಪುನಾರು ಅವ್ವ ಅಂಚನೆ ಪಿದಾಡ್ದು ಎನ್ನ ಲೇಟ್ ಆಂಡಿ ಅನುಗಳ ಅಪ್ಪ ಪಿದಾಡ ಕೃಷ್ಣ ಅಂದುಲೆ ಗಂಟೆ 10:25 ದಿಪ್ಲಿ ಈ ಪೂಪ ಉಂಡೆ ನಮ್ಮ ಮಾತೆರ್ಲ ಎಂಗೇಜ್ಮೆಂಟ್ ಹೋದಿಲ್ಲ ಮೀಸೆ ಗಟ್ಟಪುರ ಗೊತ್ತಿರು ಬಾರಿ ಪೊರ್ಲಾಗ್ತೀರಿ ಅಂದ 10 ವರ್ಷ ಕಿನ್ನೆ ತೋಜೆ ಅಜ್ಜ ಕಿನ್ನೆ ಆತರ ಅಜ್ಜ ಬುಡೇದಿನ ಬುಡದಿ ಹೇಳ್ತಿರು ಅಡಿಯಲ್ಲೇ ಅದೇ ಏರಾಂಡ ಅವರ ತೂಪುಲಾಂಡ ತೂವಾಡಂದು ಅದ ಪವಿತ್ರ ಅಣ್ಣ ಯಾವ ಉತ್ತಾನೆ ಕಾಯಿ ದೈವೇಟ್ ಮಾಡ್ಕೊಂಡು ಕಾಜಿ ಇಕ್ಕದೆ ಕಾಜಿ ಇತ್ತೆ ಕೋರು ಬೊಕ್ಕ ದೆತ್ತೋನು ಗವಳು ಈ ವಾಚ್ ಜಾತು ಉದ್ದ ಇಜ್ಜ ಬೊಕದ ವಾಚ್ ಮಕ್ಕಳು ಅಣ್ಣೆ ಬಗ್ಗೆ ಬೊಲ್ದು ಮಾಡ್ತೀರಿ ಆಯ್ ಮೆಂಟೆ ಬೆಚ್ಚಡುಗ್ಲೆ ಪಚ್ಚು ಅದ ಪಚ್ಚು ಮೊಕ್ಕ ಮೊಕ್ಕದಾನಿ ಬತ್ತೀನಿ ಆಯ್ ಕೃಷ್ಣ ಎಲ್ಲ ಎತ್ತಿನ ಈಗ ಬರ್ತೀನಿ ಅದ ಕೃಷ್ಣ ಜೊತೆ ಬ್ಯಾಂಡ್ ಮಾಡ್ತೀನಿ ಸೀರಿಯಲ್ ಇದ್ದು ಆಯ್ ಸೀರಿಯಲ್ ಹಲೋ ನನಗೆ ಶಾಂಪು ಫೋನ್ ಡ್ಯಾನ್ಸ್ ಸೀರಿಯಲ್ ನಮಿತಾ ಅದನ್ನೇ ಕಟೀಲ್ ಓನ್ ಬೋಟೇಜ್
ನಾದ ಅವರ ಚೆಂಡೆದ ಸೌಂಡ್ ಕೇಳಿ ಚೆಂಡೆ ಹಾಕೋದಿಲ್ಲ ಮೂಜಿ ಫ್ಲೋರ್ದ ಇಲ್ಲಿ ನಮ್ಮ ರಿಲೇಷನ್ನ ಇಲ್ಲದ ಬೊಕ ಎಂಗೇಜ್ಮೆಂಟ್ ದಡೆ ಬತ್ತ ಎಂಗೇಜ್ಮೆಂಟ್ ಎನ್ನ ಅತ್ತಿಗೆನ ಮಗಲ್ನ ಪಂಡ ಎನ್ನ ಮಾಮನ ಅಣ್ಣನ ಮಗಳನ್ನ ಎಂಗೇಜ್ಮೆಂಟ್ ಇತ್ತೀನಿ ಅಂಚ ಸುರತ್ ಕಾಲದಲ್ಪ ಕುಲಾಯ್ದಲ್ಪ ಅಡೆಗೆ ಬತ್ತೀನಿ ಮಸ್ತ್ ಜನ ಇಜ್ಜಂಡು
ಪಂಡ ಒಂದು ಜನಕ್ಕೆ ಬಂತೀನಿ ಎಂಗೇಜ್ಮೆಂಟಿಗೆ ಅಂಚದು ಅಕ್ಕನಕ್ಲಿ ಪೂರ ಬೈದಿತ್ತೇರು ಮಾಡ್ತಿರಲ್ಲ ಇತ್ತೇರು ಕೈತಲ್ದ ರಿಲೇಷನ್ ನಕ್ಲಿ ಮಸ್ತ್ ಜನ ಇತ್ತೇರು. ಕೊರೊಂದಿಜ್ಜೆ ಐಕಾಯ್ ಕೃಷ್ಣೆ ಕೊರೊಂದಿಜ್ಜೆ ತಿನ್ ತಿನ್ Manjula Pandavanteya. I Manjaka. Atagram Yavana. Ideka Muditundula. Yakabayo Kudatikwa Atnata Masal Kushavdipo. All the Yadekis. Hi.